ನಮಸ್ಕಾರ ಮಾತೆರೆಗ್ಲ ವಿಡ್ಸ್ ಕುಕಿಂಗ್ ನಿಗಲೆ ಸ್ವಾಗತ. ಯಾನ್ ಒಂಜಿ ಕುಕ್ಕುದ ರೆಸಿಪಿ ಶೇರ್ ಮಂತೊಂದುಲ್ಲೆ. ಒಂದು ರೆಸಿಪಿಗೆ ನಮ್ಮೊಡು ತಿಕ್ಕುನ ಕಾಟ್ ಕುಕ್ಕು ಪುಳ್ಳಿ ತೀಪೆ ಅದು ಕಿಂಜ ಕಿಂಜ ಕುಕ್ಕು ತಿಕ್ಕೊಂಡು ಅವು ಕುಕ್ಕು ಬಾರಿ ಶೋಕ್ ಹಾಕೊಂಡು ಹೊರ ನಿಗುಲ್ಲ ಟ್ರೈ ಮಲ್ತು ತೂಲೆ ಬಲೆ ತೂಕ ಎಂಜಾಯ್ ಮಲ್ಕೊಂಡು ಬಂದೆ. ನೆಕ್ಕಿ ಮೂಲು ಇಂಚಿತ್ನ ಕೊಕ್ಕುಗೆ ತಂದೆ ಎಂಕ್ ಮೂಲು ಕಾಟ್ ಕುಕ್ಕು ಸಿಕ್ಕಿಜೆ ಅಂಚಿತ್ನ ಮಾರ್ಕೆಟೆಡ್ ಒಂದೇ ಇತ್ತಂಡು ಇತ್ತೇನೆ ಪೂರ ಚೂಲಿಗೆ ಪೂಗ ಲಾಯ್ಕ್ ಬಂತದ ತೊಲೆ ಇಂಚ ಪೂರ ಕೊಕ್ಕದ ಚೂಲಿನ ಇಂಚನಿಗೆ ಪೂಗ ಇತ್ತೆ ಕುಕ್ಕುನು ಚೂರು ಇಂಚ ಕೈಟ್ ಪ್ರೆಸ್ ಮಲ್ತು ಬಿಡ್ಕ ಜಾಸ್ತಿ ಬಡ್ಚಿ ಒಂಚೂರು ಚೂರು ರಸ್ ಬುಂಡ ಯಾವ್ದಾಯ್ತಾ ಇತ್ತೆ ಗೆತ್ತದೀತಿನ ಕುಕ್ಕುದ ಚೂಳಿಗ್ಲ ಒಂತೆ ನೀರು ಪಾಡ್ಗ ಇತ್ತೆ ಕೈಟು ನೀನು ಲಾಯ್ ಕಡೆ ಇಂಚ ಕುಕ್ಕುದ ಚೂಳಿನ ಸರಿ ಇಟ್ಟು ಇಂಚ ಮಲ್ಪೋಡು ಅದಾಗ ಇಟ್ಟು ತಿನ್ನ ರಸ ಪೂರ ಲಾಯ್ ಕಡೆ ಬಿಡ್ಕೊಂಡು ಒಂದೇತ ನೀರು ನಿತ್ತೆ ಕುಕ್ಕುದ ಮಿತ್ತು ಪಾಡ್ದು ಮಿಕ್ಸ್ ಮಲ್ಪುಗ ಅರ್ಥದ ಪಾಡೋಡು ಹಾಕೊಂಡು ಇಂಚ ನೆಕ್ ರುಚಿಗೆ ಬೋಡಾಯನ ಉಪ್ಪು ಪಾಡಗ ಆಜಿ ಕಾಯಿ ಮುಂಚಿ ಒಂಜಿ ಮಲ್ಲ ಚಮಚೋಡು ಮೈದಾ ಪಾಂಡ ಒಂದಂತೆ ದಪ್ಪ ಬರ್ಕೊಂಡು ಬೊಕ ಮೂಜಿ ಮಲ್ಲ ಚಮಚೋಡು ಬೆಲ್ಲ ಏನೋರ ಲಾಯ್ಕ್ ಅಂತ ಮಿಕ್ಸ್ ಮಲ್ಪುಗ ನೀರು ಬೋಡಾಂಡ ಒಂತೆ ಆ್ಯಡ್ ಮಲ್ಪೊಲಿ ಇತ್ತೆ ಒಂಜಿ ನೆನತ್ತೆ ಬಾಜನು ಪಾಡ್ದು ಸರಿ ಕೊತ್ಪೌಡು ಗ್ಯಾಸ್ ಹಿಡ್ದಿದ್ದು ಸರಿ ಕೊದ್ದೋಡು ಕುಕ್ಕು ಪೂರ ಲಾಯ್ ಕಡೆ ಬೇಯೋಡು ತುಲೆ ಇಂಚ ಒಂದೊಂದು 15 ಮಿನಿಟ್ ಸ್ಲೋ ಗ್ಯಾಸ್ ಇಂಚನೆ ಬೇಯೋಡು ಇತ್ತೆ ನೆಕ್ ಮಿತ್ತಿಡ್ದಂತೆ ಕೊತ್ತಂಬರಿ ತೊಪ್ಪು ಪಾಡ್ಗ ಒಂದು ಕುಕ್ಕುದ ರಸ ಅಂತೆ ದಪ್ಪ ಅನ್ನೋ ಮುಟ್ಟವನೇನು ಸರಿ ಕೊತ್ಪಾವಡು ನಿತ್ತೆ ಒಂತೆ ದಪ್ಪ ಒಂದು ಬತ್ತಂಡು ಯಾವ ನಿಂತೆ ಏನು ತಿತ್ತದಿ ಒಂದುಲ್ಲ ಇತನೆಕ್ಕೆ ಒಗ್ಗರಣೆ ಮಾಡೋಡು ಇತನೆಕ್ಕ್ಯಾನ ಒಂಜಿ 2 ಮಲ್ಲ ಚಮಚೋಡು ತಾರದೆಣ್ಣೆ ದೆತ್ತಂಡೆ ಒಂಜಿ ಕಿಂಜ ಚಮಚೋಡು ಸಾಸಿವೆ ಪಾಡಿಯೆ ಒಂಜಿ ಕಿಂಜ ಚಮಚ ಉರ್ದುದ ಬೇಳೆ 2 ಮುಂಚಿ ಬೊಕಬೇರ್ ಸೊಪ್ಪು ಒಂದು ಚೂರು ಕಾಯಿ ಆ್ಯಡ್ ಸರಿಟ್ ಮತ್ತು ಒಂದೇನು ಕುಕ್ಕುದಾಯ್ತ ಮಿತ್ತು ಪಾಡ್ದು ಬಿಡ್ಕ ಲಾಯ್ ಕಡೆ ಮಿಕ್ಸ್ ಮಲ್ಪೋಗ ಇಲ್ಲಿ ಒಂದು ರೆಡಿ ಆಂಡಿತ್ತೆ ಒಂದೇನಿತ್ತೆ ಸರ್ವ್ ಮಲ್ಪುಗ ಟೇಸ್ಟಿ ಕುಕ್ಕುದ ಕೈಪು ರೆಡಿ ಆತಂಡು ಒಂಜಿ ಬೇಗ ಆಪಿನಂಚಿತ್ನ ರೆಸಿಪಿ ತುಲೆ ನಿಗೋಲ ಟ್ರೈ ಮಲ್ಪಲೆ ಇಷ್ಟ ಅಂಡ ಬೊಕ ಲೈಕ್ ಶೇರ್ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪಲೆ.